ಬತ್ತನೆ ಅಂಚಿತ್ತೆ ಇಲ್ಲಡೆ ಪೋದು ಇತ್ತೆ ವಾಪಸ್ ಬಲ್ನಾಡಿಗೆ ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಅಂತೆ ಮಸ್ತ್ ದಿನದಕ್ಕ ಲಾಗ್ ಬಂತುನುಲ್ಲೆ ದಾದ ಪಂಡ ವಿಷಯ ಇನಿ ಬಲ್ನಾಡು ಬಟ್ಟೆ ವಿನಾಯಕ ಟೆಂಪಲ್ ಅವಲೇ ಇನಿ ಕೆಸರುಗದ್ದೆ ಸ್ಪೋರ್ಟ್ಸ್ ಪುರುಂಡು ಮಸ್ತ್ ಗೇಮ್ ಪುರುಂಡು ಅಂಚ ಎನ್ನ ಬಾವುಗೆ ಪೂರ ಕಾಲ್ ಮಂತೆ ಏತು ಪೊರ್ತುಗು ಅಂಚಿತ್ತೆ ಒಂಜಿ 11 ಗಂಟೆಗೆ ಬರಿಯಾರು ಬಂತೆ ಅಂಚಿತ್ತೆ ಅಮ್ಮನ ಒಂಜಿ ಮರ್ದಗುಲು ತೊಂದು ಬತ್ತನೆ ಅಂಚಿತ್ತೆ ಇಲ್ಲಡೆ ಪೋದು ಇತ್ತೆ ವಾಪಸ್ ಬಲ್ನಾಡಿಗೆ ಪೋಂದುಲ್ಲೇನೆ ಅಂಚತೆ ಪೋಂದುಲ್ಲೆ ಅಲ್ಪದ ಪೂರ ಗೇಮ್ ಪೂರ ತೂಪವೆ ಬಲೆ ಪೋದರ್ಕ पुन्हा सगळीकडे मुद्दावे आता बाल बघत होते का गुरुत्वाकर्षण शक्ती ಕಣ್ಣಿನ ಕಡೆಗೆ ಜಾಸ್ತಿ ಅಂತ ಯಾವ ನಾನು ಏನು ಹೋಯಲ್ಲ ಅಂಗಡಿಗೆ ಹೋಗರಂತೆ ಉತ್ಸಾಹದ ಮಾಜಿ ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರಾಗಿನ ಪ್ರಯತ್ನಿಸಿದ ಮಾತ್ರ ಒಂದು ರೌಂಡ್ ಆದಮೇಲೆ ಸ್ವಲ್ಪ ಕೆಳಗೆ ಕಟ್ಟುವ ದೊಡ್ಡ ಕಬಡ್ಡಿ ಕೋರ್ಟ್ ಒಂದು ವಿಜಯವನೇ ಪರಕ್ಕೆ ಸಂತನಂದ ಜುಟ್ಟು ಈ 5ನೇ 10ನೇ ಕ್ಲಾಸ್ ಜೋಗುಗಳನ್ನ ಈಟು ಮಾಡ್ಬೋದ ನಮಸ್ಕಾರ. ನಮ್ಮ ಕೇಸರದ ಜವನರು ಮಾತೆಲ್ಲ ಸೇರೊಂದು ಬಾರಿ ಶೋಕದ ಐಲೇಸ ಬಂದಿನ ಒಂಜಿ ಬಾರಿ ನೀ ಪೊರ್ಲದ ಒಂಜಿ ಕೇಸರದ
ದೊಡ್ಡ ಚಪ್ಪಾಳೆಯನ್ನ ತಟ್ಟಿ ಅಭಿನಂದಿಸಿ ದೀಪ್ತಿ ಆಂಟಿ ದೀಪ್ತಿ ಮತ್ತು ತಂಡ ವೇದಿಕೆಗೆ ಬರಬೇಕು, ಬಹುಮಾನವನ್ನ ಸ್ವೀಕರಿಸಬೇಕು ಅಂತ ಕೋರಿಕೆ. ದೀಪ್ತಿ ಮತ್ತು ತಂಡದವರು ಗಾಯ್ಸ್ ಎಂಕ್ ಅಗ್ಗಜಗಡ್ ಫಸ್ಟ್ ಪ್ರೈಸ್ ತಿಕ್ಕಂಡು ಅಂಡ ಎಂಕ್ಲ ಪೂರ ವೀಡಿಯೋ ಮನ್ಪೇರ ಆಯ್ಜಿ ಮಸ್ತ್ ಲಾಗ್ ಮನ್ಪೇರ ಇತ್ತಂಡು ಪಂಡ ಯಾನ್ ಕಂಡಾಗ ಜತ್ತಿತ್ತೆ ಕಂಡಡ್ ಕೆಸರಡೊಂಜಿಗೆ ಬುಡು ಜಾಯಿನ್ ಆದಿತ್ತೆ ಅಂಚೆ ಎಂಕ್ ಅಗ್ಗಜಗಡ್ ಪ್ರಥಮ ಪ್ರೈಸ್ ತಿಕ್ಕುತ್ತಂಡು ಅಂಚ ಜಯಶ್ರೀ ಆಂಟಿ